ನಂಬಿಕೆ ಅವಡು, ಪ್ರೀತಿ ಅವಡು, ವಿಶ್ವಾಸ ಅವಡು. ಈ ಮೂಜೆಮೆಲ್ಲ ಒರಿಯುಮಿತ್ತದು ಈ ಬೊಕ್ಕ ಅವೆನ್ ಏಪಲಾಕುಲ್ ಉಳಿಸವರ ತೋಡು ದಯಗ್ ಪಂಡ ಒರಿಯನ ಮಿತ್ತೆ ಈ ಮೂಜೆಮೆಲ್ಲ ಪೋಯಿ ಬೊಕ್ಕ ಕೂಡ ಏಪಗ್ಲ ವಾಪಸ್ ಬರ ಸಾಧ್ಯ ಇಜ್ಜಿ. ಸೊ ಅಂಚಾದ ನಿಕಲ ಮೋಕೆ ಮಲ್ಪನಗ್ಲಿ ನಿಕುಲ್ ಎಡ್ಡೆಡು ತೂವೊಂದ್ಲೆ ಪನೊಂದು. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರೆಗಳ ರಕ್ಷಿತಾ ವ್ಲಾಗ್ಸ್ಗೆ ಸ್ವಾಗತ. ಇನಿ ಕಾಂಡೆನೆ ಲಕ್ಕದ ಮಂಡಿಗೆ ಮೀದು ಫುಲ್ ಫ್ರೆಶ್ ಅಪ್ ಆದ ಕುಜಲ್ ಮತ ಬರ್ಚೊಂದು ರೆಡಿ ಆವೊಂದುಲ್ಲ ದೂರ ಬಂದು ಪನ್ಪೆ ಐಡ್ದೊಂಬು ಇನಿ ಕಾಂಡೆ ಲಕ್ಕದ ತಿಂಡಿ ಮತ ಆದ ಪರೋಟ ಮಂತಿತ್ತೆ ತಿಂಡಿಗೆ ಮಾತೆಲ್ಲ ಇತ್ತೆ ಪಿದಡೊಂದುಲ್ಲ ಯಾನು ಭೂಮಿಕಾ ಮಾಮಿ ಮೂಜಿ ಜನಲ ಪಿದರ್ದು ಒಂಜಿ ಟೆಂಪಲ್ ವಿಸಿಟ್ ಮಲ್ಪುಗ ಆಪನೊಂದು ಎನ್ನೊಂದಿತ್ತ. ಸೊ ಅಂಚ ಅದು ಟೆಂಪಲ್ಗೆ ಪೋಯಿಂದು ಅಂಚ ಸಿಂಪಲ್ ಅದು ರೆಡಿ ಆವೊಂದುಲ್ಲೆ ಎಂಕ್ ಹೊರಕಟ್ಟಿನ ಕೂಜಲ್ದನ್ನ ಸರಿ ಪೋಯಿಜಿ ಒಂಚೂರು ಲೂಸ್ ಲೆಕ್ಕ ಅಂಡ್. ಸೊ ಐಕ್ ಕುಡರ ಇತ್ತೆ ಗಿಚ್ಚಿದು ಕುಡರ ಕಟ್ಟೊಂದುಲ್ಲೆ. ನೆಕ್ಸ್ಟ್ ಇಂಚಿನ ಪಂಡ ಮಸ್ತ್ ಸಮಯ ಅಂಡ್ ದೇವಸ್ಥಾನ ಪೋಡು ಪನೊಂದು ಪೋರ ಆದಿತ್ತೀಜಿ. ಸೊ ಇನಿಪಿದಾಡಿಯ ಮೂಜಿ ಜನಲ ಬೊಕ್ಕ ಸಿಂಪಲ್ ಆದ ಎನ್ನ ಮೇಕಪ್ ನಿಕ್ಲೆಗ್ಲ ಗೊತ್ತುಂಡು ಎನ್ನ ಪ್ರತಿಯೊಂಚು ಬ್ಲಾಗ್ಲ ನಿಕುಲ್ ತಿರಿಪ್ಪುವರು ಎನ್ನ ಏಪಲ ಸಿಂಪಲ್ ಅದೇ ಮೇಕಪ್ ಮಲ್ಪಿನಿ ಎಂಕಲ ಇಷ್ಟ ಆಪುಜಿ ಪಂಡೆ ಅಂದು ದುಂಬುಡು ಬೊಕ್ಕ ಇತ್ತನ್ನೇ ಅಂಚೆ ಸಿಂಪಲ್ ಅದೇ ಮೇಕಪ್ ಮಲ್ಪರೆ ಎಂಕ್ ಇಷ್ಟ. ಮಸ್ತ್ ಲಿಪ್ಸ್ಟಿಕ್ ಪೂಜೊಂದು ಮಸ್ತ್ ಪೌಡರ್ ಪೋಡೊಂದು ಪೂರ ಎಂಕ್ ಇಪ್ಪರೆ ಇಷ್ಟ ಇಜ್ಜಿ. ಸೊ ಸಿಂಪಲ್ ಆದ ಮೇಕಪ್ ಮಲ್ಪೆ ಆತೆ ಬೊಕ್ಕ ಜಸ್ಟ್ ಸಿಂಪಲ್ ಆದ ಒಂಜಿ ಲಿಪ್ ಬಾಮ್ ಪಾಡೊಂಬೆ ಯಾನಿ ಪೋಲ ಲಿಪ್ಸ್ಟಿಕ್ ಯೂಸ್ ಮಲ್ಪುಜಿ ಮಲ್ತನ ಅಪ್ರೂಪಗೊರ ವಾಣ ಫಂಕ್ಷನ್ಗೆ ಮಲ್ಪುವೆ ಮೂಲೆ ಅಂಚಿ ಇಂಚಿ ಪೋನಾಗ ಜಸ್ಟ್ ಲಿಪ್ ಬಾಮ್ ಯೂಸ್ ಮಲ್ಪುವೆ ದಯಪನೆ ಇಂಕ್ ಲಿಪ್ ಬಾಮ್ ಮಸ್ತ್ ಇಷ್ಟ ಆಪುಂಡು ಲಿಪ್ಸ್ಟಿಕ್ದು. ನೆಕ್ಸ್ಟ್ ಐತ ಮಿತ್ ವ್ಯಾಸ್ಲಿನ್ ಪೂಜೊಂಬೆ ದಾಯಪಂಡ ಲಿಪ್ ಬಾಮ್ ಪೋಯಿನ ಅಪ್ಪಗ ಇಂಕ್ ಡ್ರೈ ಆವೊಂದು ಪೋಪುಂಡು ಅನ್ಸೊಂಡು. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರೆಗಳ ಇನ್ನ ಚಾನಲ್ಗೆ ಸ್ವಾಗತ. ಇನಿ ದಾನ್ ಈತ್ ಶೋಕ್ ರೆಡಿ ಆತೋಲ್ ಪಿದಾಡ್ತೋಲು ಬಂದ ನಿಂಗಲ್ಲ ಕ್ವಶನ್ ಇಪ್ಪು ಅಂದ್ ಇಂಕೊಲ್ಲಿ ಇನಿ ದೇವಸ್ಥಾನ ಪೋಂದುಲ್ಲ ಓ ದೇವಸ್ಥಾನ ಪಂಡ ಅಮ್ಮಲ್ಪಡಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಮಸ್ತ್ ಸಮಯ ಬೊಕ್ಕ ಇನ್ನೊಂದಿತ್ತ ದೇವಸ್ಥಾನ ಪೋಡು ಬಂದು ಪೋರ ಐಜಿ ಅಂಚೆ ಯಾನು ಮಾಮಿ ಬೊಕ್ಕ ಭೂಮಿಕಾ ಪುದ್ದಡಿ ಮೂಜಿ ಜನಲ ಮಾಮಿಗೆ ರಜೆ ಇತ್ತನೆ ಎಂಕದಾದೆಲ್ಲ ಪೋರ ಒಂದಿತ್ತಿಜ್ಜಿ ಅಂಚ ಮಸ್ತ್ ಸಮಯದ್ದು ಪೋಡು ಬಂದ ಬಾಕಿ ಅವರಿದಿತ್ತಂಡು ಅಂಚ ಇನಿ ದಿನ ಬತ್ತಿನ ಈಗ ಪೋಡೊಂದು ಅಂಚ ಮೂಜಿ ಜನಲ ಪಿದರ್ದ ದೇವಸ್ಥಾನದ ವೀಡಿಯೋ ಮಲ್ಪರ ಆಪುಂಡ ಇಜ್ಜಿ ಅಂತ ಹಿಂಗೆ ಗೊತ್ತುಜ್ಜಿ. ಬಟ್ ಎನ್ನೊಟ್ಟಿಗೆ ನಿಗ್ಲೆಲ್ಲ ವ್ಲಾಗದೊಟ್ಟಿಗೆ ಲೆಸನ್ ಪೋಪೆ ಎನ್ಕ ಸದ್ಯ ಆಪಿನತೆ ಏನು ವೀಡಿಯೋ ಮಲ್ತು ನಿಂಗಳ ನೊಟ್ಟಕ್ಕೆ ಶೇರ್ ಮಲ್ಪುವೆ ಬೊಕ ಯಾನಿನಿ ಎಂಚ ತೋಜಂದಿಲ್ಲ ಯಾಪಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಮಾತಿರಲ್ಲ ಅಂಚನೆ ಎನ್ನ ಚಾನಲ್ ಮತ್ತೆ ಚಾನಲ್ಗ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಬಲೆ ಎನ್ನೊಟ್ಟಿಗೆ ನಿಗಲೆಲ್ಲ ಲೆಸನ್ ಪೋಪೆ. ಹಾಯ್ ಫ್ರೆಂಡ್ಸ್, ಸಿಕ್ತಾಯ್ತು ನಮ್ಮ ಬಸ್ ಸ್ಟ್ಯಾಂಡ್ ಬತ್ತ ಫುಲ್ ಸುಸ್ತ ನಡೆದು ಸ್ಪೀಡ್ ಬತ್ತ ನಮ್ಮ ದೇವಸ್ಥಾನ ಪೋದು ಬೊಕ್ಕ ಅಲ್ಪ ವೀಡಿಯೋ ಮಲ್ಪುವೆ ಇತ್ತ ನನ್ನ ಬಸ್ ಬರ್ರೆಗಂಡು ಎನ್ನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಐಕ್ ಪಾಡ್ವೆ ಈಜಿ ಶೋಕ್ ಉಂಡು ಅಂದ್ ಶೋಕ್ ಬರ್ಪಾರ ಗೊತ್ತು ನಾನು ತೋಜವರಿ ಇದು ಎಂಚ ಬತ್ತು ನಿಂದು ಸಬ್ಸ್ಕ್ರೈಬ್ ಮಲ್ಪರ ಬನ್ಲೆ ಮತ್ತೆ ಇಲ್ಲ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬನ್ಲೆ ಲೈಕ್ ಮಲ್ಪಲೆ ಎನ್ನ ಚಾನಲ್ಗೆ ಲೈಕ್ ಮಲ್ಪಲೆ ಬನ್ಲೆ ಬರ್ಬುಜ ಬಂದ್ರೆ ವಿಡಿಯೋ ತುಲ್ಲೆ ಬನ್ಲೆ ಮಾತೆರೆಗ್ಲೆನ್ನ ವಿಡಿಯೋ ತೂವರ ಬನ್ಲೆ ದೊಡ್ಡ ಮಾತೆರೆಗ್ಲೆನ್ನ ವಿಡಿಯೋ ತೂವರ ಬನ್ಲೆ ಈರ್ ಪಂಡೆ ನೀರು ಮಲ್ಪೀರ್ ಪೂರ ಜನ ನಿಜಿನ ಮಲ್ಪುಜೀರು ಅಂದ ಕಾತೊಂದಿಲ್ಲ ನಲ್ಲ ಬಸ್ ಪೋಯಿಜ್ಜಿ ಮಾಮಿ ಅಲ್ಪ ಕುಲ್ದೇರು ಆರ್ನ ಬಸ್ ಇಟ್ಟು ನಮ್ಮ ಇತ್ತ ಪೋಡು ದೊಡ್ಡ ಪೋಯರು ಪಾತಿರಂ ಉಡೆ ಪೋಯರ ಗೊತ್ತುಜ್ಜಿ ತಾಟ ಮಾಡೋದು ಪೋಯರು. ನೆಕ್ಸ್ಟ್ ನಮ್ಮ ಅಂಬಲ್ಪಾಡಿ ದೇವಸ್ಥಾನಕ್ಕೆ ಬಸ್ಸಟ್ಟು ಪೋಂದುಲ್ಲ ನಮ್ಮ ಬೈಲೂಡ್ದು ಉಡುಪಿ ಮುಟ್ಟ ಒಂಜಿ ಬಸ್ಸಟ್ಟು ಬರ್ತದೆ. ನೆಕ್ಸ್ಟ್ ಉಡುಪಿರ್ದು ಅಂಬಲ್ಪಾಡಿ ಮುಟ್ಟ ಒಂಜಿ ಬೊಕ್ಕೊಂಜಿ ಬಸ್ಸರು ಇತ್ತ ಪಿದಾಡೊಂದುಲ್ಲ. ನಮ್ಮ ಅಂಬಲ್ಪಾಡಿ ದೇವಸ್ಥಾನಕ್ಕೆ ಆಲ್ರೆಡಿ ಇತ್ತೆ ಬತ್ತ ಅಂಬಲ್ಪಾಡಿ ದೇವಸ್ಥಾನದ ಪಿದೈ ಪೂರ ಇಂಚೆ ಉಂಡು ಸೂಪರ್ ಉಂಡು ದೇವಸ್ಥಾನ. ಬೊಕ್ಕ ನೆಕ್ಸ್ಟ್ ಉಲಾಯ್ ಪೋನಾಗ ಅವ್ಳು ಕೌಂಟ್ರು ಮತ್ತು ಇತ್ತಂದು ಸುಮಾರು ದಾದ ಅಂಡು ಪಂಡ ನಮ್ಮ ಪೋನಾಗನೇ ಲೇಟ್ ಅಂಡು ದಯಪನೆ ನಮ್ಮ ಮಾಮಿ ಸೊಸೈಟಿ ಪೋದಿತ್ತೇರು
ಆರು ಸೊಸೈಟಿ ಪೋದು ನೆಕ್ಸ್ಟ್ ಬರ್ಪೆನ್ ಪಂಡೇರ ಸೊ ಅಂಚ ಅಲ್ಪನೇ ಸೊಸೈಟಿಡ್ ಪತೊಂಜರೆ ಪದ್ರಾಡ್ ಅವಲೇ ಅದಿತ್ತಂಡು ನೆಕ್ಸ್ಟ್ ನಮ್ಮ ರೆಡಿ ಅದು ಬೊಕ್ಕ ಬರ್ನಾಗ ಅವಳು ಪೋನಾಗ 1 ಗಂಟೆ ಕರೆಕ್ಟ್ 1 ಗಂಟೆ ಅಂಡ್ ಆಂಡ ನಮಗನ ಬ್ಯಾಡ್ ಲಕ್ ಪನೊಲಿ ಅವಳು ಒಂಜಿ ಈ ದೇವಸ್ಥಾನದ ಬಾಕಿಲು ಬಂದು ಮಂತಿತ್ತೇರು ದಾಲ ಮಲ್ಪರ ಐಜಿ ಉಲೈ ಬಂದಂಗನೆ ಕ್ಲೋಸ್ ಆಂಡ್ ದಾಲ ಮಲ್ಪರ ಅಪ್ಪುಜಿ ಇಪ್ಪಡಿ ಶೋಕಿ ನೆಕ್ಸ್ಟ್ ಟೈಮ್ ಅದು ಬತ್ತಂಡ ಆಂಡ್ ಮುಟ್ಟನೆ ಉಂಡದ ಎಂತೋ ಬೋಡಾನಾಗ ಬತ್ತಂಡ ಆಂಡ್ ಪನೊಂದು ಮನೀತಿಜ ಬೊಕ್ಕ ಈ ಅಂಬಲ್ಪಾಡಿ ದೇವಸ್ಥಾನ ಈನ ಪಂಡ ಮಸ್ತ್ ಪವರ್ಫುಲ್ ದೇವಸ್ಥಾನ ಉಂದು ಎನ್ನ ಮಾಮಿ ಏಪಲ ಪೋಂದಿಪ್ಪೆರಿ ದೇವಸ್ಥಾನಗ ಪೂರ ನಂಬಿನ ಪೂರ ಸತ್ಯ ಹಾಪುಂಡು ನಂಬಿಕೆ ದಿಂಡ ಅನ್ನ ದೇವೇರ್ನ ಮಿತ್ತು ಬೊಕ್ಕ ನೆಕ್ಸ್ಟ್ ಅಲ್ಪದ ಸರೌಂಡಿಂಗ್ ಮಾತ ಸೂಪರ್ ಇತ್ತಂದು ವರ ಪೂತ ಗಿಡಕುಲ ಅವಡು ಪೂರಲ ಅವಡು ಏತು ಪೂತ ಗಿಡಕುಲೆ ನಡ್ದೇರು ಬಂಡ ಸೂಪರ್ ಉಂಡು ತೂನಂಗನೆ ಮಸ್ತ್ ಖುಷಿ ಆಪುಂಡು ನಮಕ್ ದೇವೇರಿನ ತೂವರ ತಿಕ್ಕಿಜಿಂದ ಪನ್ಪುನ ಬೇಜಾರಿಡ್ದು ನೆಟ್ಟು ಇಪ್ಪುನ ಸರೌಂಡಿಂಗ್ ಮಾತ ತೂದು ಮಸ್ತ್ ಖುಷಿ ಆಯ್ತು ಬತ್ತನ ಅಲ್ಲ ವೇಸ್ಟ್ ಆಯ್ಜಿ ಬಂದು ಎನ್ನುಂಡು ನಮ್ಮ ಯಾನು ಇತ್ತೆ ದೇವಸ್ಥಾನದ ಪಿದೆಯಿಲ್ಲ ಬ್ಯಾಡ್ ಲಕ್ ಇಂದು ಮಲ್ಪುನು ಒಂಜಿ ದೇವಸ್ಥಾನದ ಅಂಬಲ್ಪಾಡಿದ ಸಿಕ್ಕಂಡು ದೇವೇರಿ ತೂವರ ಬೊಕ್ಕೊಂದು ದೇವಸ್ಥಾನದ ಇಂಚಿ ಜಸ್ಟ್ ನಮ್ಮ ಬರ್ನಾಗನೆ ಬಂದಾಂಡು ದಾದ ಮಲ್ಪರ ಅಪ್ಪುಜ್ಜಿ ಭಾರಿ ಶೋಕುಂಡು ದೇವಸ್ಥಾನ ಉಡುಪಿದು ಅಂಬಲ್ಪಾಡಿ ದೇವಸ್ಥಾನ ಬರೋದು ಮಕ್ಕಳು ಬಲ್ಲಿ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಈ ದೇವಸ್ಥಾನಕ್ಕೆ ಸಖತ್ ನೆಟ ಮಾತ ಪೂ ಪೂರ ಪಾಡ್ನೆ ತೂನಾಗ ಮಸ್ತ್ ಖುಷಿ ಆಪುಂಡು ಎಂಕ್ಲೆ ಗೊಂತು ಭಾರಿ ಶೋಕ ಬೊಕೊಂಜಿ ಈ ದೇವಸ್ಥಾನಡ್ ಖುಷಿ ಆಯ್ನ ವಿಚಾರ ಏನ ಪಂಡ ಆ ದೇವಸ್ಥಾನದ ಕಾಂಪೌಂಡ್ ಬೇತೆ ಬೇತೆ ಮಂಡಲದ ಒಂದು ಬರ್ದಿತ್ತೇರು ಸೂಪರ್ ಅಂಡ್ ತೂವ ನಿಕ್ಲೆಗಳ ತೋಜುಂಡತ ನೆಕ್ಸ್ಟ್ ಈ ವರ್ಡ್ಸ್ನ ನಿಕಲು ಓದೊಡೆ ದಯಗ ಪಂಡ ಇತ್ತದ ಕಲಿಯುಗ ಉಂಡದ ಮಸ್ತ್ ದುಂಪೋತುಂಡು ಈ ಕಲಿಯುಗದ ಕಾಲಡ್ ನಮಕ್ ದುಡ್ಡು ಮಲ್ಪುನ ಅವಡ್ ಅಥವಾ ಟೂರಿಸ್ಟ್ ಪವರ್ ಅವಡ್ ಈತ್ ಗೊತ್ತಿತ್ತಂಡ ಬೇತೆ ದಾಲ ಗೊತ್ತುಜ್ಜಿ ದಯಗ ಪಂಡ ಇತ್ತದ ಕಾಲಡ್ ಮಾತೆರೆಗ್ಲ ಟೈಮ್ ಉಂಡು ಅಂಡ ದೇವಸ್ಥಾನ ಪೋರನೇ ಟೈಮ್ ಇಜ್ಜಿ ಅಕುಲ್ ಬರತ್ತಿನ ವರ್ಡ್ಸ್ಡ್ ಪ್ರಕಾರ ದೇವಿರಿಗ್ ನಮ್ಮನ ಪ್ರಾರ್ಥನೆನ್ ಕೇಂದ್ರ ಮಸ್ತ್ ಟೈಮ್ ಉಂಡುಗೆ ಆಂಡ ನಮಕ್ಕೆ ದೇವೇರ್ ನಲ್ಪ ಪೋರ ಟೈಮೇ ಇಜ್ಜಿಗೆ ಎತ್ತು ಶೋಕು ಬರೆತಿರತ್ತ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಇಷ್ಟ ಅಂಡ ವರ್ಡ್ಸ್ ಇಜಿನಲ ನಿಜ ಇತ್ತದ ಕಲಿಯುಗ ಕಾಲಡ್ ನಮಕ್ ದೇವಸ್ಥಾನ ಪೋರನೇ ಪುರ್ಸೊತ್ತಿಜ್ಜಿ ನಿಗುಲು ಟೈಮ್ ಇತ್ತನತ್ ಟೈಮ್ ಇಪ್ಪುಜಿ ಟೈಮ್ ಯೂಸ್ ಮಂತೊಂದು ಪೋಲೆ ದೇವೇರ್ನ ಆಶೀರ್ವಾದ ಮಾತರೆಗ್ಲ ಇಪ್ಪಡು ಪನೊಂದು ಇತ್ತೆ ನಮ್ಮ ದೇವಸ್ಥಾನದ ಪಿದ ಕಡೆ ತೋಜ ಹೇಳಕ ಫ್ಲವರ್ದು ಶೋ ಮಾತದಿ ಇದ್ದಿತ್ತೆರ ಸೂಪರ್ ಅಂಟು ವರ ನೆಕ್ಸ್ಟ್ ದಾದ ಪಂಡ ನಮ್ಮ ಎಂಟು ಲೇಟ್ ಆದಿತ್ತಂಡ ವನಸ್ ಮಲ್ಪರೆ ವನಸ್ ಮಂತ್ ಬತ್ತಿತ್ತೀಜ ಸೊ ಅಂಚ ಪೋದು ಬಸ್ ಸ್ಟ್ಯಾಂಡ್ ಅಲ್ಪನೆ ವನಸ್ ಮಲ್ಪುಗ ಒಂದು ಅಲ್ಪರ್ದು ನಮ್ಮ ಪಿದಡಿಯ ನೆಕ್ಸ್ಟ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ಅಂತ ನಡಪರೊಂಡತ್ತ ಅಲ್ಪ ಅಂಚ ನಡತೊಂದು ಪೋಯ ನೆಕ್ಸ್ಟ್ ಏನಪ್ಪ ಅಂದ್ರೆ ರೆಸ್ಟಾರೆಂಟ್ಗೆ ಬತ್ತ ಮೂಲು ನಮ್ಮನ್ನ ಪೊಣ್ಣು ತುನಗ ಕಿನ್ನೆ ಜೋಕು ಲೆಕ್ಕ ಕೊಬ್ಬು ದುಲ್ಲೊಲು ಅಲ್ಪ ನಮ್ಮ ಬಸ್ ಸ್ಟ್ಯಾಂಡ್ ಕುಲ್ದಿತ್ತ ಐತ ಬರಿಟ್ ಒಂಜಿ ಕಿನ್ನೆ ಮಸ್ತ್ ಮಲ್ಲ ಪಾರ್ಕ್ ಇಜ್ಜಿ ಕಿನ್ನೆ ಜೋಕುಲು ಗುಬ್ಬಿನಂಚಿನ ಪಾರ್ಕ್ ಮತ್ತದು ಇತ್ತಂಡ ಐಟ ಮೂಲು ಗೊಬ್ಬಡು ಪನೊಂದು ಹಠ ಮಂತೊಂದು ಇತ್ತೋಡು ಸೊ ಅಂಚಾದ ಪಾರ್ಕ್ಡ್ ಗೊಬ್ಬೊಂದು ಇತ್ತೋಳು ಅಂತ ಬರ್ತು ವಾಯ್ ಬೊಕ್ಕ ಜೋರು ಬಡ ಒಂದು ಇತ್ತಂಡು 1-2 ಗಂಟೆ ಅಂಡತ ಸೊ ಅಂಚಾದ ವನಸ್ ಮಲ್ಪರ ಅಲ್ಪನೆ ಇತ್ತನ ಹೋಟೆಲ್ಗೆ ಪಿತಡಿಯ ಅಲ್ಪ ಊರ್ಪೆಲ್ಲರಿ ವನಸ್ ಮತ ಗಮ್ಮತ್ ಇತ್ತಂದು ಶೋಕನ ವನಸ್ ಮಂತದ ಶಿಕೆಟ್ ಜಾಸ್ತಿ ಉಂಡ್ರ ಅಪ್ಪಜಿ ಆಂಡಲ ವನಸ್ ಮಂತ ನೆಕ್ಸ್ಟ್ ಅಲ್ಪರ್ದು ಹಿರಿಯಡ್ ಕಡೆ ಜಾತದ ಹಿರಿಯಡ್ ಕದ ಸಂತೆ ಇತ್ತಂಡು ಸೋಮವಾರ ನಮ್ಮ ಏಪೊಲ ಹಿರಿಯಡ್ ಕದ ಸಂತೆಗೆ ಪೋಪೇರು ಮಾಮಿ ಈ ಸರಿ ಯಾಲ್ ಬೋಯ್ದೆ ಅನ್ನೊಟ್ಟುಗು ಮೂಲು ಸಪ್ರೇಟ್ ಅದು ದೀದಿಪ್ಪೇರದ ಒಂದೊಂದು ದೀದಿಪ್ಪೇರದ ಐಕ್ ಮಾತ್ರ 20 ರೂಪೀಸ್ ಇಪ್ಪುಂಡು ಜಾಸ್ತಿ ಆದ ನಿಕುಲ್ಲ ವಿಸಿಟ್ ಮಾಡ್ಪಿಲ್ಲ ಹಿರಿಯಡ್ಕದ ಸಂತೆಗೆ ಎಂಚೆಪ್ಪುನಂದು ಕಮ್ಮಿ ಪೂರ ಸಿಕ್ಕೊಂಡು ಬೊಕ ಹೆಂಚಿನ ಪಲ್ಲ ನಮ್ಮ ಸೋಮವಾರದ್ದು ಶನಿವಾರ ಮುಟ
ಪೂರ ಐಟಮ್ ಬೋಡಾಯಿನ ಮಾತ ಪತ್ತೊಂದು ಪೋಪ ಪತ್ತೊಂದು ಪೋದು ಒಂಜಿ ವಾರ ಮ್ಯಾನೇಜ್ ಮಲ್ಪು ಅವೇನು ಮ್ಯಾನೇಜ್ ಮಲ್ಪರ ಆಪುಂಡು ದಾಯಕ್ ಪಂಡ ಮಧ್ಯೆ ಮಧ್ಯೆಡು ಕೋರಿ ಮೀನು ಒಂದು ಮತ ಮಲ್ಪುವಾತ ಸೊ ಅಂಚ ಅಡಿಗೆ ಮ್ಯಾನೇಜ್ ಆಪುಂಡು ಒಂಜಿ ವಾರ ಮುಟ ಮ್ಯಾನೇಜ್ ಮಲ್ತೊಂದು ಪೋಪು ಏರಿಗೆ ಈ ಬಜೆಟ್ ಮಾತ ಕಮ್ಮಿ ಇಪ್ಪುಂಡು ಲೈಫ್ ಲೀಡ್ ಮಲ್ಪರೆ ಒಂತ ಬಂಗ ಒಂದುಂಡು ಇಲ್ಲಾಡ್ ಮಾತ ಅಂಚಿತ್ನಕ್ಲಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಈ ಸಂತೆಲ್ ಮಾತ ಈ ಅಂಗಡಿಡ್ ತೆತ್ತುನದ್ದು ನಮಕ್ ಈ ಸಂತೆಲ್ ಮಾತ ಮಸ್ತ್ ಹೆಲ್ಪ್ ಆಪುಂಡು ಸಂತೆಡ್ ಮಾತ ಕಮ್ಮಿಗೆ ಮಾತ ತಿಕ್ಕೊಂಡತ ಸೊ ಅಂಚಾದ ಕಮ್ಮಿಗೆ ತಿಕ್ಕೊನೊಂದತ್ತು ಅಗಲೆಲ್ಲ ಎಡ್ಡೆ ಕ್ವಾಲಿಟಿ ಇಪ್ಪುಂಡು ಅಕ್ಲೆಲ್ಲ ಮಸ್ತ್ ಚೀಪ್ ಮಲ್ಪೆರ್ ಕೆಲವು ಜನ ಪೂರೈ ನಮ್ಮ ತೂಯಿಲೆ ಅಲ್ಪ ಕೊತ್ತಂಬರಿ ಸೊಪ್ಪು ಅವಡು ಪುದೀನ ಅವಡು ಮಸ್ತ್ ಫ್ರೆಶ್ ಇತ್ತಂಡ ಬೊಕ ಅಕಲ್ನ ಜೀವನಗೋಸ್ಕರ ಬೇಲೆ ಮಂತೊಂದು ಇಪ್ಪುವೆರತ್ತ ಉಂದೆನ್ಲ ಅಕಲ್ನೆಲ್ಲ ಒಂಜಿ ಬೇಲೆನೆತ ಅಕ್ಲೆಗ್ಲ ಪೋದು ಒಂಜಿ ಹೆಲ್ಪ್ ಮಲ್ಪುಲೆ ಯಾನ ಸಪ್ರೇಟಾದ ಒಂತೊಂದು ದೀದಿಪ್ಪೇರು ಪಂಡತ ಅವು ಸಪ್ರೇಟಾದ ದೀದಿತ್ತ ನಿಂಗೆ ಪೂರಕ್ಕುಲು 20 ರೂಪೀಸೇ ಕೊರ್ಪಿನಿ ನಿಜಲ ನಿಂಕುಲು ಬೋರ್ಡಿನ ಸುಲ್ಪನ್ ಪೆಂಡಂಡರ್ ವಿಸಿಟ್ ಮಂತು ತೂಲೆ ಕಾಯಿ ಮುಂಜಿಗೆ ಅವಡು ಶೂಂಡಿಗೆ ಅವಡು ಈನಿಕ್ಲ ಅವಡು ಇಂಚೆ ಈ ಸಪ್ರೇಟಾದ ದೀನೆಗ್ ಪೂರ ಅಕ್ಕುಲು ಜಾಸ್ತಿ ಆದ 20 ರೂಪೀಸಿಗೆ ಮಾರ್ನವೇನು ದಯಗ್ ಪಂಡ ಅಕ್ಲೆಗ್ಲ ನಮಕ್ಲ ಚೀಪಾದ ತಿಕ್ಕೊಂಡು ಅಕ್ಲೆಗ್ಲ ಬೇರೆ ಅವಡು ಯಾನ್ ನಿಕ್ಲಿಗ್ ಜಾಸ್ತಿ ಅದು ಒರಿಜಿನಲ್ ವಾಯ್ಸ್ ದಾಯಗ್ ಪಾಡುಜಿ ಪಂಡ ಮಸ್ತ್ ನಾಯ್ಸ್ ಇಪ್ಪುಂಡು ಈ ಸಂತೆಡಂತೂ ಕೇನೆ ಬರ್ಚಿ ಮಸ್ತ್ ನಾಯ್ಸ್ ಪಾತೆರ್ನ ಮಾತ ಏತ್ ಕೇನೊಂದಿಪ್ಪುಂಡು ಪಂಡ ವಿಡಿಯೋ ಮಲ್ಪರೆಲ್ಲ ಸಮೇತ ಆಪುಜಿ ಆತ ನಾಯ್ಸ್ ಮಂತೊಂದಿಪ್ಪುವೆರು ಸೊ ಐಕೋಸ್ಕರ ಯಾನ್ ಎಪ್ಪೋಲ ವಾಯ್ಸ್ ಓವರ್ ಜಾಸ್ತಿ ಅದು ಕೊರ್ಪೆ ಓಲ್ ಮಾತ ಪ್ಲೇಸ್ಡ್ ವ್ಲಾಗ್ ಮಲ್ಪುನಾಗ ಜಾಸ್ತಿ ನಾಯ್ಸ್ ಇಪ್ಪುಂಡು ಅಲ್ಪ ಮಾತ ಯಾನ್ ಜಾಸ್ತಿ ಅದು ವಾಯ್ಸ್ ಓವರ್ ಕೊರ್ಪೆ ನಿಕ್ಲಿಗೆ ವಾಯ್ಸ್ ಓವರ್ ಕೊರ್ಪನೆ ಇಷ್ಟ ಆಪುಜಿ ಅಂಚಾದಾದಂಡಲ್ಲ ಎನ್ನ ವೀಡಿಯೋಡು ನಿಕ್ಲಿಗೆ ಬೋರ್ ಆವೊಂದುಂಡು ಅಂಚ ಮೀನು ಇತ್ತಂಡ ನಿಗುಲು ಎಂಕ್ ಕಮೆಂಟ್ ಮೂಲಕ ಪನೊಲಿ ಯಾನ್ ನಿಕ್ಲೆಗ್ ಜಾಸ್ತಿ ಅದು ವ್ಲಾಗ್ಡ್ ಮೂಲಕ ಪಾತೆರ ಟ್ರೈ ಮಲ್ಪುವೆ ಖಾಲಿ ಮುಲ್ಪ ನೆಕ್ಸ್ಟ್ ನಮ್ಮ ಮಲ್ಪರ್ದ ಫ್ರೂಟ್ಸ್ದ ಒಂದಕ್ಕೆ ಪೋಯ ಫ್ರೂಟ್ಸ್ ಸೆಕ್ಷನ್ಗೆ ಅಲ್ಪ ದ್ರಾಕ್ಷಿ ಬೊಕ್ಕ ಆ್ಯಪಲ್ ಬೊಕ್ಕ ಸುಮಾರು ಬಗೆತ ಒಂದು ಫ್ರೂಟ್ಸ್ ಮಾತ ಇತ್ತನಿಟ್ಟೆ ನಮ್ಮ ದ್ರಾಕ್ಷಿ ಬೊಕ್ಕ ಒಂಜೆರಡು ಆ್ಯಪಲ್ ಒಂದೇನು ಮಾತ ಗೆಸೊಂದು ಬತ್ತ ನೆಕ್ಸ್ಟ್ ಯಾನೆ ಕಡೆ ಪನ್ಲಕ ಕೊತ್ತಂಬರಿ ಸೊಪ್ಪು ಬರೀ ಏತ್ ಫ್ರೆಶ್ ನಂದು ಗೊತ್ತಾಪುನದ ನಿಕ್ಲಿಗೆ ತೂನಗನೆ ಯಾನ್ ಸ್ವಲ್ಪ ಅನ್ಪಿನಂಡ ಪೂರ ಬಗೆತ್ತಲ ಅವಡು ದ್ರಾಕ್ಷಿ ಮಾತ ಫ್ರೆಶ್ ಇತ್ತಂಡು ದ್ರಾಕ್ಷಿ ಸೀಪೆಲ್ಲ ಆತೆ ಇತ್ತಂಡ ಕೊತ್ತಂಬರಿ ಸೊಪ್ಪು ಮಸ್ತ್ ಇಡ್ಡೆತ್ತಂಡು ಫ್ರೆಶ್ ಇತ್ತಂಡ ಪುದೀನೆಲ್ಲ ಆತೆ ಫ್ರೆಶ್ ಇತ್ತಂಡ ಅವೇನು ಮಾತ ಗೆಸೊಂದು ನಾಮ ಇಲ್ಲದಂಚಿ ಪಿದಡಿಯ ಕೆಲವೊಂಜಿ ಫೋಟೋನು ನಿಗಲ್ ನೊಟ್ಟುಗು ಶೇರ್ ಮಲ್ಪುವೆ ತೂಲೆ ಎಂಚೊಂಡು ಬಂದು ಕಮೆಂಟ್ ಹಾಯ್ ಗಾಯ್ಸ್ ಇತ್ತಾಯ್ತು ಇಲ್ಲಾಗ ಬರ್ತೀನಿ ಮಸ್ತ್ ಸುಸ್ತಾಂಡು ಜೋರು ಬಾಜೆಲ್ಲ ಒಂದುಂಡು ಬತ್ತಿ ಕೂಡಲೇ ಸೋನು ನಾವು ಬತ್ತಾರ ಪುಚ್ಚದ ಬತ್ತಾರ ಪೂರ ಮುಗ್ಗಿಂಡು ಇಪ್ಪ ನಮ್ಮ ಕಲ್ಪ ಮಸ್ತ್ ದೇವ್ರ ನಡಪರ ಉಂಡತ್ತ ಸೊ ಅಂಚಾದ ಬರ್ನಂಗನೇ ಸಾಕಾಪ್ನ ಇದೊಂಬುಗು ಹಿರಿಯರ್ಕ ದೇವಸ್ಥಾನ ಪೋದು ದೇವಸ್ಥಾನದ ಜಸ್ಟ್ ಬಾಕಿಲ್ ಪಡೀರು ಆಂಡಲ್ಲ ಇಂಚಿದ ಅಂಬಲ್ಪಾಡಿ ದೇವಿನ ದರ್ಶನ ತಿಕ್ಕದು ನೆಕ್ಸ್ಟ್ ಅಲ್ತದ ಪಿದಾದ ಹಿರಿಯರ್ ಕಡ್ಜಾತದ್ದು ಸಂತೆಗೆ ಮತ್ತೆ ಪೋದು ಬತ್ತ ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ದಟ್ಟುಗು ಕೂಡ ರನಿಗಲ್ಲಂಟುಗು ಬರ್ಪೆ ಅಡೆ ಮುಟ ಈ ವ್ಲಾಗ್ನ ನಾನು ಇಡೀಗೆ ಎಂಡ್ ಮಲ್ತಂದುಲ್ಲ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪಂದು ಈ ವ್ಲಾಗ್ನ ಇಡೀಗೆ ಎಂಡ್ ಮಲ್ಪುವೆ ಮಾತೆರ್ಲ ಏರ್ಮತೆನ್ನ ವ್ಲಾಗ್ ತಗೊಂದುಲ್ಲ ಅದಕ್ಕೆ ಅಕ್ಲಿಗೆ ಮಾತಿರಲಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.